Hi, welcome to my mini vlog. ಪುರಗುಲ ಎಂಚೊಲ್ಲರು ಹುಷಾರುಲ್ಲರತೆ. ಎಂಗುಲು ಇನಿ ಕಾಪು ಬೀಚಿಗೆ ಪೋಯಿನಿ. ಎನ್ನ ಫ್ರೆಂಡ್ನ ಮದ್ಮೆ ಇತ್ತಂಡು, ಅಂಚ ಮೇರ್ ರಜೆ ಪಾರ್ದಿತ್ತೇರು. ಸೊ ಬಯ್ಯಾನಗ ಸೀದಾ ಕಾಪು ಬೀಚಿಗೆ ಪೋಯ. ಕಾಪು ನಮಕ್ ಓಡೆಗಾಂಡಲ ತಿರ್ಗರೆ ಪೋಡು ಉಂದು ಪನ್ನಗ ರಪಕ್ಕ ಮಂಡಿಗೆ ಬರ್ಪಿನಿ ಕಾಪು ಬೀಚ್. ತದಪಂಡ ಅವ್ಲು ಪೂರ ಪೂರ ಟೈಪ್ ದ ಆಕ್ಟಿವಿಟೀಸ್ ಉಂಡು. ಅವು ಒಂದು ಒಂಟೆದ ಮಿತ್ತದ ಒಂಟೆದ ಮಿತ್ತು ಕುಲ್ಲುನ, ಅರ್ದ್ ಬೊಕ್ಕ ಅವು ಕಾರ್ ರೇಸ್ದ ಲೆಕ್ಕಿತ್ತಿನ ಪೂರ ಉಂಡು. ಎಂಕ್ ಐತ ಪುದರ್ ಗೊತ್ತುಜ್ಜಿ. ಸೊ ಅವು ಗಾಳಿಪಟ ಪೂರ ಉಂಡು. ಎನ್ನ ಬಾಲೆಗ್ ಮಸ್ತ್ ಇಷ್ಟ ಆಪಿನ ಪ್ಲೇಸ್ ದಾದಿಕ ಪಂಡ ಅವ್ಲು ಪೊಯ್ಯೊಪ್ಪುಂಡು. ಪೊಯ್ಯಡಾಯ್ಗ್ ಗೊಬ್ಬರಿಗ್ ಮಸ್ತ್ ಇಷ್ಟ. ಅಂಚಾದ್ ಅಡೆಗ್ ಪೋರೆಗ್ ಎಂಕಲೆಗ್ಲ ಖುಷಿ ಆಪುಂಡು. ಆಯೆ ಗೊಬ್ಬುವೇತೆ. ಆಯೆಗಿತ್ತೇನೆ ಗಾಳಿಪಟ ಬುಡ್ರೆ ಗೊತ್ತುಜ್ಜಿ, ಅಂಚಾದ್ ಆಯೆಗ್ ಅವು ಗೆತು ಕೊರ್ತುಜ. ಚೂರು ಮಲ್ಲ ಆವೊಡಾಯೆ. ಸೊ ಮಸ್ತ್ ಜನ ಇತ್ತೆರ್. ವೀಕ್ ದ ಮಿಡ್ಲ್ ಆಂಡಲ ಮಸ್ತ್ ಜನ ಇತ್ತೆರ್. ಎಂಕುಲು ಅಲ್ಪ ಬೀಚ್ ಗೊಬ್ಬುದಿನಿ ಮಸ್ತ್ ಕಡಿಮೆ. ಅಲ್ಪ ಒಂಜಿ ಬ್ಯಾಕ್ ವಾಟರ್ ಬರ್ಪುಂಡು, ಐಟ್ ಗೊಬ್ಬರೆ ಖುಷಿ ಆಪುಂಡು. ದಾದ ಪಂಡ ಜೋಕ್ಲೆಗ್ ಮಸ್ತ್ ಕರೆಕ್ಟ್ ಸೂಟ್ ಆಯಿನ ಪ್ಲೇಸ್ ಅವ್ಲು. ನೀರು ಕೆಲವರ ಜಪ್ಪೆಲು ಉಪ್ಪುಂಡು, ಅದಗ ಜೋಕ್ಲೆಗ್ ಪೂರ ನಮ್ಮ ಈ ಸೀರೆ ಪೂರ ಬರ್ಪಿನ ಅಲ್ಪ ರಿಸ್ಕ್. ಅಂಚಾದ್ ನಮ್ಮ ಬ್ಯಾಕ್ ವಾಟರ್ ಬರ್ಪುಂಡತ್ತೆ, ಅಲ್ಪ ನಮ್ಮ ಜೋಕ್ಲೆನ್ ಬುಡುಂಡು ಐಕ್ಲು ಲಾಯ್ಕ್ ಮಲ್ತ್ ಗೊಬ್ಬುವ. ಅಗಲಿಗೆ ಏತ್ ನೀರು ಬೋಡು ಸ ಆತೇ ನೀರು ಉಪ್ಪುಂಡು ಅಲ್ಪ. ಉಂಬೆಗ್ ಡ್ರೆಸ್ ಬೇತೆ ಪತೊಂಪೋದಿತ್ತುಜಿ, ಅಂಚಾದ್ ಯಾನ್ ಆಯನ್ ಮಸ್ತ್ ನೀರು ಗೊಬ್ಬರೆ ಬುಡ್ತುಜಿ. ಬೊಕ್ಕ ಆಯನ ಒಂಜಿ ಫೇವ್ರೇಟ್ ಉಂದು ಗೊಬ್ಬುನ ಕಾರ್ದ. ಆಣುಲೆಗ್ ಗೊತ್ತಿಪ್ಪು ಪೂರ ಅಮ್ಮನಗಲೆಗ್ ಆಂಜೋಕುಲು ಇತ್ತುಂಡಗಲೆಗ್ ಜಾಸ್ತಿ ಕಾರ್ದ ಐತ ಮಿತ್ತೆ ಜಾಸ್ತಿ ಇಷ್ಟ ಉಪ್ಪುನು. ಅಲ್ಪ ಪೂರ ಗೊಬ್ಬುದು ಬತ್ತಿ ಬೊಕ್ಕ ಜೋರು ಬಡಾವೊಂದಿತ್ತು. ಅಂಚ ಯಾನೊಂಜಿ ಎಗ್ ರೋಲ್ಗೆ ತೊಂಡೆ. ಮಸ್ತ್ ಲಾಯ್ಕ್ ಇತ್ತುಂಡು ಎಗ್ ರೋಲು. ಜೋರು ಬಡಾನಾಗ ಏನ ತಿಕ್ಕುಂಡಲ ಲಾಯ್ಕ್ ಆಪುಂಡತೆ. So egg roll ತಿಂಡೆ. ಮಸ್ತ್ ಬೇತೆ ಬೇತೆ ವೆರೈಟಿ ಇತ್ತುಂಡು, ವೆಜ್ದಲ ಉಂಡು. ಸೊ ಯಾನ್ ಎಗ್ಗೆ ತೊನ್ನಿ, ಮಸ್ತ್ ಲಾಯ್ಕ್ ಇತ್ತುಂಡು. ಉಲಾಯಿ ಆಮ್ಲೆಟ್ ಬೊಕ್ಕ capsicum, cabbage, onion ಅವೆನ್ ಪೂರ ಕಟ್ ಕಟ್ ಮಂತುದು ಬೇತೆ ಬೇತೆ ಸಾಸ್ ಪೂರ ಪಾರ್ದಿತ್ತೆರ್. ಯಾನ್ ಒಂಚೂರು ಎಂಕ್ ಸ್ಪೈಸಿ ಬೋಡು ಪಂಡ ಅಂಚಾದ್ ಒಂಚೂರು green chilli cut cut ಮಲ್ತುದು ಪಾರ್ದಿತ್ತೆರ್. ಮಸ್ತ್ ಲಾಯ್ಕ್ ಇತ್ತುಂಡು, ಟೇಸ್ಟಿ ಆದಿತ್ತುಂಡು. ಬೊಕ್ಕ ಅಲ್ತುದು ಸೀದಾ ಎಂಕುಲು ಬತ್ತ ಮೇರ್ನ ಬೇಲೆದಾರ್ ಒಂಜಿ ಎಂಕಲೆಗ್ ರೊಟ್ಟಿ ಅಗಲ್ನ ಊರುದ ರೊಟ್ಟಿ ಕೊರ್ಪೆ ಪಂದಿತ್ತೆರ್. ಜೋಳದ ರೊಟ್ಟಿ, ಜೋಳದ ರೊಟ್ಟಿ, ಚಟ್ನಿದ ಪೊಡಿ, ಬೊಕೊಂಜಿ ಅವು ಏನಂದ್ ಗೊತ್ತುಜ ಒಂಜಿ ಚಟ್ನಿ ಉಂಡು. ಮಸ್ತ್ ಪಂಡ ಮಸ್ತ್ ಖಾರ ಉಪ್ಪುಂಡು. ಐಕ್ ಒಂಚೂರು